ಅಲ್ಲ ಇಂಚಿನನೆ ಗುಜ್ಜ ನೆಟ್ ಜಾಸ್ತಿ ಬಂಡ ಒಂಜಿ ಗುಜ್ಜೋಡು ಐನಾಜಿ ಪಚ್ಚಿರಿಪ್ಪು ಜಾ ಹಾಯ್ ಮತ್ತರೆಗ್ಲ ಹಾಯ್ ಪನೊಂದು ಇನ್ನಿತ ವೀಡಿಯೋನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇತ್ತೆ ನಿಕಲೆಗ್ ತೋಚಿದಿಪ್ಪು ದೆಂಬುದ ಲೆಕ್ಕ ಒಂಜಿ ನಿಮಿಷಲಾಜಿ ದೆಂಬು ಸ್ಟಾರ್ಟ್ ಆದ್ ಇನಿ ಕಾಣಿರ್ದಿಂಚಿ ಬಾರಿ ಜೋರು ಬರ್ಸ ನನ ತೂವೊಡು ಮಧ್ಯಾಹ್ನ ಬೊಕ್ಕ ದೆಂಬು ಉಂಡ ಇಜ್ಜಂದ್ ಇದ ಮುಟ್ಟ ಉಂಡತಿ ಬಾರಿ ಜೋರು ಬರ್ಸ ಬರೊಂದಿತ್ತುಂಡು ಅಂಚ ಇತ್ತೆ ಸ್ಟಾರ್ಟ್ ಆಂಡ ಆತೆ ಒಂಚೂರು ದೆಂಬು ಕಾಯರೆ ಯಾನ್ ಕುಂಟರ್ದು ಪೂರ ನಿರೆಲ್ಡ್ ನಿರೆಲ್ಡ್ ಸೈಡ್ ಪಾಡ್ದೆ ಪಂಡ ದೆಂಬೆಜ್ಜಿ ಅಂಚಾದ್ ಬೊಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜೆಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ ಅಂಚ ಒಂಚಿ ಲೈಕ್ ಲ ಮಲ್ಪುಲೆ ಕಾಮೆಂಟ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಇಂಚ ಬರ್ಸ ಅರ್ಪುಣತೆ ಬರ್ಸ ಬನ್ನಗ ನಮಕ್ ಎಂಕ್ ಮಸ್ತ್ ಇಷ್ಟ ಪೆಲಕಾಯಿ ಪಂಡ ತುಳುವೆ ಇಷ್ಟ ಆಪುಜಿ ಎಂಕ್ ಬರ್ಕೆ ಮಾತ್ರ ಇಷ್ಟ ಆಪಿನಿ ಬರಕೆ ಗುಜ್ಜೆ ಇತ್ತುಂಡ ತಿನ್ಕಂದ್ ಮನಸ ಉಂದುಂಡು ಎನ್ನ ಮರಟ್ ಕೆಲವೇರು ಎಂಕ್ ಕೇನ್ವೇರು ಇತ್ತ ಮರಟ್ ಮಸ್ತ್ ಗುಜ್ಜೆ ತೋಚುನು ಗುಜ್ಜೆ ತೋಚುಂಡು ಪಂದ್ ಗುಜ್ಜೆ ತೋಚುನು ಅಂದ್ ಅಂಡ ಅವು ಗುಜ್ಜೆ ಆತ ಎಡ್ಡೆ ಇಚ್ಚಾವೆ ನಿಕ್ಲೆ ಪಿರವುಡು ತೋಜುಂಡ ತೇಳು ತೋಜುಂಡ ತೋಜುಂಡು ಅಂಚ ದೆಂಬಿತ್ತು ನೇಟ್ ಅಸಲ ಎಂಕ್ಲ ಗೊತ್ತಾಪುಜಿ ಕರೆಕ್ಟ್ ತೋಜುಂಡು ಇಜ್ಜಂದ್ ಗುಜ್ಜಕ್ಕೆಲ್ಲ ಉಂಡೈಟ್ ಗುಜ್ಜಕ್ಕೆಲ್ಲ ಇತ್ತುಂಡಲ ಆ ಗುಜ್ಜಾತ ಟೇಸ್ಟ್ ಇಪ್ಪುಜವೆ ಅವು ಬರ್ಸ ಬರೋಡು ದುಂಬು ಪರ್ಂಡ ಮಾತ್ರ ಅವು ಎಡ್ಡೆ ಇಪ್ಪುನು ಈ ಸರ್ತಿ ಅವು ಆಯ್ತಾ ಗುಜ್ಜ ಬೂರ್ದಿನೇ ಲೇಟ್ ಅಂಚಾದ್ ಈ ಸರ್ತಿ ಗುಜ್ಜದಾಲ ಟೇಸ್ಟ್ ಇಜ್ಜವು ಉಂಡು ಒಂಜಿನ ಲೈನ್ ಗುಜ್ಜ ಐಟ್ ಆಂಡ ಅವ ಆತ ಎಡ್ಡೆ ಇಜ್ಜಿ ಆಂಡ ಎಡ್ಡೆ ಇಜ್ಜಿಡಲ ಅನ್ನ ದಕ್ಕುಜಿ ತಿನ್ಪಾವೆ ಅಂಚ ಇಂಗ್ ಗುಜ್ಜ ಪಂಡ ಮಸ್ತ್ ಇಷ್ಟ ಎನ್ನ ಫೇವ್ರೆಟ್ ಫ್ರೂಟು ಆಂಡ ಉಂದು ದಾದ ಪಂಡ ಮರಿಯಲೋಡ ಐನೆಟ್ ಹಸ್ರಾದ್ ನೀರು ಬೂರ್ ನೀಡ್ಬೇಕು ಹಾಲು ಆಪುಂಡು ಒಂಥರ ಒಂಚೂರು ಕೈಪೆ ಇಪ್ಪುಂಡು ಪಚ್ಚಿರು ಅದು ಜಾಸ್ತಿ ತಿಂಡ್ರೆ ಗೆಡ್ಡೆ ಆಪು ಜಾತಿ ಬೊಕ್ಕ ದಾಲೆಜ್ಜಿ ಎನ್ಕ್ ಇಷ್ಟ ಆತ ಅಂಚದ ಏನ್ ತಿನ್ಪೆ ತಿನ್ನಂದೆ ಕುಲ್ಲುಜಿ ಚ ಪನೊಂದು ಇಂಥ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ನಾನು ಎದ ಕೂಡ ಬರ್ಸ ಸ್ಟಾರ್ಟ್ ಆಪುಂಡು ಗೊತ್ತಿಜ್ಜಿ ಕಂಟಿನ್ಯೂ ಮಲ್ಪೆ ವಿಡಿಯೋ. ಅಲ್ಲ ಇಂಚಿನನೆ ಗುಜ್ಜ ನೆಟ್ ಜಾಸ್ತಿ ಬಂಡ ಒಂಜಿ ಗುಜ್ಜೋಡು ಐನಾಜಿ ಪಚ್ಚಿರಿಪ್ಪು ಜಾ ಸರಿ ಇತ್ತುಂಡ 10 ಪಚ್ಚಿರಿಪ್ಪು ಐಡ್ ಜಾಸ್ತಿ ಇಪ್ಪುಜಿ. ಮಾಮಿತುಲು ಒಂಜಿ ಪೆಲಕಾಯಿ ಕೊಯ್ಯೊಂದುಲು ಉಲ್ಲೆರ್ ಪರ್ಂದ್ ತುಚ್ಚಿ ಒಂತೆ ಕಾಯಿ ಬೊಕ್ಕ ಪಕ್ಕಿಲ್ ಪೂರ ತಿನ್ಪ ಪಂದ್ ಕೊಯ್ದೀಕ ಪಂಡೆರ್ ಅಂಚ ಕೊಯ್ಯರೆ ಪೋಯಿನಿ ಯಾನ್ ಪೋಡ್ ದುಂಬು ಅರ್ನ ಕೊಯ್ದ್ಲ ಆತುಂಡು ಒಂಜಿ ಪೆಲಕಾಯಿ ತೂಲೆ ಪನ್ಪೆರತೆ ಗೀರ್ ಕಟ್ಟುದು ಬರ್ಸ ಆಪುಂಡು ಅಂಚ ಇತ್ತು ಜೋರು ಬರ್ಸ ಬರೊಂದುಂಡು ಇಂಚ ಬರ್ಸನ ನಮಕ್ ತುಡುವ ಅಂದೆ ಕುಲ್ಲುಂಡೆ ಮಸ್ತ್ ತುಡುವ ಆಪುಂಡೆ ಅತ್ತಾಗ ಯಾನ್ ಸುರುಟೆ ಪಂಡೆ ಪೆಲಕಾಯಿ ತಿಂಡ ಇದಕ್ಕೆ ಕುತ್ತು ತಿಂಡ್ರೆ ಮಸ್ತ್ ಶೋಕ್ ಆಪುಂಡು ಪೆಲಕಾಯಿ ಇಜ್ಜಿ ರಡ್ಡ್ ಪೆಲಕಾಯಿ ಪಚ್ಚಿರುಂಡು ಕೈಟೇನ ಮಲ್ಪುಗಂದು ಯಾನ್ ಮುಳ್ಕ ಮಲ್ಪುಗ ಪಂದ್ ಗುಜ್ಜದ ಪಂಡ ಇಂಚ ಬರ್ಸ ಬನ್ನಗ ಮಸ್ತ್ ತುಡುವ ಆಪಿನತೆ ಐಕೋಸ್ಕರ ಮುಳ್ಕಾಗ್ ರೆಡಿ ಮಲ್ತೊಂದುಲ್ಲೆ ಐಕ್ ಎಂಡ ಇಪ್ಪುನು ತುಳುವೆ ಗುಜ್ಜ ಯಾನ್ ಬರಕೆ ಗುಜ್ಜ ಅಂಡ ಜಾಸ್ತಿ ಅರ್ಧ ತಿಂದೆ ಇಪ್ಪುವೆ ಎಂಕ್ ತಿಂಡ್ರೆ ಆತ್ ಇಷ್ಟತ್ ಐಕ್ ಯಾನ್ ಏಪಲ ತುಳುವೆ ಗುಜ್ಜ ಇತ್ತಿನ ಐತ ಅಡ್ಡ ಏನಂಡಲ ಮಲ್ಪುನು ಗಟ್ಟಿ ಮಲ್ಪುನು ಮುಳ್ಕ ಮಲ್ಪುನು ದೋಸೆ ಮಲ್ಪುನು ಅವು ಮಸ್ತ್ ಎಡ್ಡೆ ಆಪುಂಡು ಅಂಚನೆ ಅತ್ತ ಪೂರ ಬೋಲೆ ಜತ್ತುದು ಯಾನ್ ಒಂದು ಖಾಲಿ ಪಚ್ಚಿರ್ನು ಗೆತೊನೊಡು ಅವೆನಿತ್ತೆ ರೆಡಿ ಮಲ್ತುದು ದೀಪೆ ಅಂಚನೆ ಇಂಚಿಡು ಉಂಡತೆ ಒಂಜಿ ಅರ್ಧ ಗ್ಲಾಸ್ ತತ್ತೆ ಬೊಳಂತರಿಗೆ ತೊಂದಿನಿ ಜಾಸ್ತಿ ಪಾಡೊಂದಿಜ್ಜಿ ಎಣ್ಣೆ ಫ್ರೈ ಮಲ್ಪುನಲ್ಲ ಒಂಜಾತ್ ಮಲ್ತುದು ತಿಂಡ್ರೆಗ್ ಎಣ್ಣೆಲ ಜಾಸ್ತಿ ಬೋಡಾಪುಂಡು ಅಂಚನೆ ಒಂಜಿ ಅರ್ಧ ಗಡಿತಾತ್ ತಾರ ಎಲ್ಲ ಗೆತೊಂದೆ ಒಂದು ಈತೆನ್ ಪೂರ ಇತ್ತೆ ಒರ ಮಿಕ್ಸಿ ಜಾರ್ ಪಾಡೊನು ಯಾನ್ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೆ ಒಂಚೂರು ಜರಿ ಜರಿ ಟೈಪ್ ಇಪ್ಪೊಡು ಮಸ್ತ್ ಸಣ್ಣಲ ಅವರೆ ಬಲ್ಲಿ ಮಸ್ತ್ ಶೋಕ್ ಆಪುಂಡು ಅವು ತಿಳಿತು ಜೋರು ಬರ್ಸಲ ಬರೊಂದುಂಡು ಇತ್ತೆಲ್ಲ ಬರ್ಸನೆ ಬರೊಂದುಂಡು ನಿಕಲೆ ಎನ್ನ ವಾಯ್ಸ್ ಓವರ್ ಕೊರ್ನಲ ಶಬ್ದ ಕೇಂದಿಪ್ಪು ಬರ್ಸದ ತುಲೊಂದೇನ ಒಂಜಿ ತೂಪು ಪಾಡೊಂಡೆ ನೆಕ್ ಇತ್ತೆ ರುಚಿಗೆ ಬೋಡನ ತೂಪು ಪಾಡೊನ್ ಯಾನ್ ನೆಕ್ ಬೆಲ್ಲ ಗಿಲ್ಲದೆಲ್ಲ ಪಾಡೊಡುಂದಿಜ್ಜಿ ಅವೇ ತೀಪೆ ಇಯ್ಯ ಉಂಡು ಬೊಕ ಮಸ್ತ್ ತೀಪೆ ಮಲ್ತುಂಡಲ ಎಡ್ಡೆ ಟೇಸ್ಟ್ ಆಪುಜಿ ಎಂಕ್ ಉಂದೇ ಎಡ್ಡೆ ಆಪಿನಿ ಅಂಚ ಉಂದೆನ್ ಪೂರ ಮಿಕ್ಸ್ ಮಲ್ತೊಂಡೆ ಹಿಟ್ಟು ರೆಡಿ ಆಯ್ನ ಅದಗನೆ ಮಲ್ಪೊಲಿ ಚೂರು ಪೊರ್ತು ದೀದ್ಲ ಮಲ್ಪೊಲಿ ಇತ್ತೆ ಎಣ್ಣೆ ಬೆಚ್ಚೋಗ್ಲ ದೀತೆ ಉಂದೆನ್ ತುಳುವೆ ಗುಜ್ಜ ಮಲ್ದುಂಟು ಅಂಚ ಚೂರು ಹಿಟ್ಟು ನೀರುಂಡು ಅಂಚ ಅದು ಇತ್ತೆ ಪಾಡ್ನಗ ಶೇಪ್ ಕರೆಕ್ಟ್ ಬರ್ಪುಂಡು ಗೊತ್ತುಜಿ ತೂಕ ಎಂಚ ಆಪುಂಡು ಇತ್ತೆ ಬೆಚ್ಚಾತಿನ ಎಣ್ಣೆಗೆ ಒಂಜೊಂಜೆ ಪಾಡೊಂದುಲ್ಲೆ ಯಾನ್ ಚಮಚೋಡು ಪಾಡುವೆ ದಾಯೆಗ್ ಪಂಡ ಕೈಟ್ ಕುಡುರಗ ಹಿದೆಕ್ ಕೊಡು ಕೆಲವು ಕೆಲಸ ಆಪುಂಡು ಚ ನೆಕ್ಕಿಟ್ಟು ಪಾಡೊಂದುಲ್ಲೆ ಇತ್ತೆ ನಾಲೆ ಪಾಡಿಯೆ ಸುರುಟು ಒಂತೆ ಎಣ್ಣೆನೆ ದೀತೆ ಯಾನ್. ಫಸ್ಟ್ ಒಂಚೂರು ಗ್ಯಾಸ್ ಫಾಸ್ಟ್ ಇದ್ದಿಲ್ಲ ಎಣ್ಣೆ ಬೆಚ್ಚ ನಡುವಕ್ಕ medium stove gas ಇಟ್ಟು ಒಂದೇನು ಫ್ರೈ ಮಲ್ಪಲೆ ಒಂಜಿ ಸೈಡ್ ಕಾಯಿ ನೀಡು ಬೊಕ್ಕ ಗೊತ್ತಾಪುಣತೆ ಮಿತ್ತದು ಎಣ್ಣೆಡು ನೀಂದೊಂದು ಬತ್ತಿಲ್ಲ ಕಾಯಿ ಬೊಕ್ಕ ಒಂದು ಎಣ್ಣೆ ಟರ್ನ್ ಮಲ್ತ್ ಪಾಡೋಡು ಈ ಚಿಂದ ಅಂಟ ಅವು ನಮ್ಮನ್ನ ಸ್ಪೂನಿಗೂ ಅಂಟು ಉಂಡತೆ ಅಂಚ ಕಾಯೋಡು ತುಂಬ ಎಣ್ಣೆ ಟರ್ನ್ ಮಲ್ಪೊಡ್ಚಿ ಮತ್ತು medium slow gas ಎಡ್ತುಲೆ ಕಾಯ್ದುಂಡು ಕಲರ್ಲ ಇಂಚಾತುಂತುಲೆ ಒಂದೇನು ಗೆಪ್ಪು ಆ್ಯನ್ ಒಂದೇನು ಗೆತ್ತದ ಅಂಚೆನೆ ಒರಿದಿನಿ ಅನ್ನ ಫ್ರೈ ಮಲ್ತದ್ದು ಗೆತ್ತನು ಆ್ಯನ್ ತುಲೆ ಪೆಲಕಾಯ್ದ ಮುಳ್ಕ ರೆಡಿ ಆತನಿ ಎನ್ನ ಮಸ್ತ್ ಶೋಕ್ ಆತುಂಡು ಟೇಸ್ಟ್ಲ ಮಸ್ತ್ ಶೋಕ್ ಆತುಂಡು ಬಕ್ಕ ಎಣ್ಣೆಲ್ಲ ಜಾಸ್ತಿ ಹೋಯ್ತು ಉಚಿತಲ್ಲ ಎಂಚಾತುಂಡು ತೋಜವಂಜಿ ಇದೇಳು ಒಂಥರ ಕ್ರಿಸ್ಪಿ ಅದು ಲೈಟ್ ಸಾಫ್ಟ್ ಅದು ಇಪ್ಪುಂಡು ಬಕ್ಕ ತಾರದಿಣ್ಣೆ ಹೆಚ್ಚಾದ ಮಲ್ಪ ಬಂದು ಅಂಚೆ ರುಚಿಲ ಮಸ್ತ್ ಶೋಕ್ ಆಪುಂಡು ಒಂದು ಪೂರ ರೆಡಿ ಅಣ್ಣೆ ಕೊಂಚ ಚಟ್ನಿ ಮಲ್ಪುಗ ಅಂದು ಚಟ್ನಿ ದೊಡ್ಡ ತಿಂದ್ರೆ ಮಸ್ತ್ ಶೋಕ್ ಆಪುಂಡು ಯಾಕೆ ಚಟ್ನಿಗೆ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಚೂರು ತಾರಾಯಿ ಚೂರು ಪುಳಿ ಶುಂಠಿ ರೆಡ್ ಬೆಳ್ಳುಳ್ಳಿ ದಿಸಲು ಚೂರು ಉಪ್ಪು ಪಾಡ್ದು ಒಂದು ಈತೆನ್ ಪೂರ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಚಟ್ನಿ ಮಲ್ಪುಗ ಅಂದು ಚಟ್ನಿಲ ಒಂಚೂರು ಕೊಡಕ್ಕೆ ತಿಪ್ಪಡು ಬರ್ಸ ಬನ್ನಗ ಲಾಯ್ಕ್ ಹಾಪುಣಂದು ಮಿಕ್ಸಿ ಜಾರ್ ಪಾಡ್ದು ಗೆತೊಂಡೆ ಗ್ರೈಂಡ್ ಮಲ್ತಿಗೆ ತೊಂಗ ಒಂದು ಗ್ರೈಂಡ್ ಆದ ಚಟ್ನಿ ರೆಡಿ ಆತುಂಡು ಬಾರಿ ಶೋಕ್ ಕಲ್ಲರ್ಲ ಉಂಡು ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಉಂಡು ಒಂದು ನುಪ್ಪು ತೊಟ್ಟು ಉಂಡ್ರೆಕ್ಲ ಲಾಯ್ಕ್ ಹಾಪುಂಡು ಒಂಜಿ ಬೌಲು ಗೆತ್ತೆ ತುಲೆ ಮುಳ್ಕ ಬಕ್ಕ ಚಟ್ನಿ ಚ ಬರ್ಸ ಬರೋಂದಿಪ್ಪನಗ ಉಲೈ ಕುಲು ನಮಕ್ ಮಸ್ತ್ ತುಡು ಆಪಿಂದ ಬೇಲೆ ಜಾಸ್ತಿ ಮಲ್ಪರೆಲ್ಲ ಚಿಪ್ಪಿದೆ ಅದಕ್ಕೆ ಕುದೊಂದು ಕುದೊಂದು ತುಡು ಹಾಪುಂಡು ತನ್ನ ಒಂದೇನು ಟ್ರೈ ಮಲ್ತದ್ದು ತೂಲೆ ಚಟ್ನಿ ದೊಟ್ಟು ಮಸ್ತ್ ಶೋಕ್ ಹಾಪುಂಡು ಚಟ್ನಿ ದಾಂತೆಲ್ಲ ಮುಳ್ಕ ತಿಂಡ್ರೆ ಹಾಪುಂಡು ಚಟ್ನಿ ಬೊಡೊಂದಿಜ್ಜಿ ತಾರಾಯಿ ಪಾಡ್ದಿಪ್ಪು ನಮ್ಮ ನೆಟ್ಕ್ ಮಸ್ತ್ ರುಚಿ ಹಾಪುಂಡು ಒಂದು ವಿಡಿಯೋ ನಿಕ್ಕಲ ಇಷ್ಟ ಒಂಜಿ ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಪಂದ್ ಇಂಥ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ. Okay bye.